ಸೊಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನ್ ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ದಕ್ಷಿಣ ಕನ್ನಡ ಒಡಿಪು ಬೊಕ ಉತ್ತರ ಕನ್ನಡ ಜಿಲ್ಲೆಲೆನ ಜನಕ್ಲೆಗ್ ಉರ್ಪೆಲರಿ ಪಟ್ಟರೆ ಬೇಗ ಕ್ರಮ ದೆತೊನುಡು. ಈ ಭಾಗದ ರೈತರ ಬುಳೇನ ಉರ್ಪೆಲರಿನ ಸರ್ಕಾರನೇ ದೆತ್ತೊಂದು ಅವೇಕೆ ಇತ್ತೆನೆ ಮಂಜೂರಾತಿ ಕೊರ್ಪುಣೊಂದು ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಪಂತೆರ್. ಆರು ಸೋಮವಾರ ಒಡಿಪು ಜಿಲ್ಲೆ ಕಾಪುದ ಬಿಜೆಪಿ ಜನಸ್ಪಂದನ ಸಭೆಟ್ ಪಾಲ್ದೆತ್ತೊಂದು ಪಾತಿರಿಯರು. ಒಡಿಪು ಜಿಲ್ಲೆ ಕಾಪುಡು ನಡತಿನ ಬಿಜೆಪಿ ಜನಸ್ಪಂದನ ಸಭೆಟ್ ಪಾಲ್ದೆತ್ತೊಂಡ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಪಾತಿರ್ದು ದಕ್ಷಿಣ ಕನ್ನಡ ಒಡಿಪು ಬೊಕ ಉತ್ತರ ಕನ್ನಡ ಜಿಲ್ಲೆಲೆನ ಜನಕ್ಲೆಗ್ ಉರ್ಪೆಲರಿ ಪಟ್ಟರೆ ಬೇಗ ಕ್ರಮ ದೆತ್ತೊಂದು ಪಂಡೆರು. ಈ ದುಂಬುಡ್ದೆ ಈ ಭಾಗದಕ್ಲಿನ ಮುಖ್ಯ ಬೇಡಿಕೆ ಉರ್ಪೆಲರಿ ಆದುಂಡು. ಈ ಭಾಗದ ರೈತರ ಬುಳೇನ ಉರ್ಪೆಲರಿನ ಸರ್ಕಾರನೇ ದೆತ್ತೊಂದು ಅವೆಕ್ ಇತ್ತೆನೆ ಮಂಜೂರಾತಿ ಕೊರ್ಪೆ ಎಂಕುಲೆ ದೆತ್ತೊಂದು ಬಿಪಿಎಲ್ ಕಾರ್ಡ್ ಹಿಡಿದು ಮೂಜಿ ಜಿಲ್ಲೆಲಿಗೂ ಕೊರ್ಪಂದು ಭರವಸೆ ಕೊರ್ಪೆ ಒಟ್ಟುಗು ಮೀನುಗಾರರ ಮುಖ್ಯ ಬೇಡಿಕೆ ಆದಪ್ಪನ ಚಿಮಿನ ಎಣ್ಣೆ ಪಟ್ಟಿರ್ಲ ಎಂಕುಲು ಕ್ರಮ ದೆತ್ತೊಂದ ಎನ್ಮ ಬಂದರ ಅಭಿವೃದ್ಧಿಗೆ ತಾನು ಬಜೆಟೆಡ್ ಅನುದಾನ ಮಂಜೂರು ಮಲ್ತದೆ ನೂದು ಹೈ ಸ್ಪೀಡ್ ಬೋಟ್ಲಿನ ಕರಾವಳಿಡ್ ಬುಡಿಯರೆ ಉಲ್ಲಾಂದ್ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಪಂಡಿರು. ತಾವೆಲ್ಲ ಇಲ್ಲಿ ಕುಚ್ಚಲಕ್ಕಿಯನ್ನ ಊಟ ಮಾಡ್ತಾ ಇದ್ದೀರಿ. ಈಗ ಸಿಗ್ತಿರುವಂತಹ ನಮ್ಮ ಅಕ್ಕಿ ತಾವು ಹೆಚ್ಚಿಗೆ ಬಳಕೆ ಮಾಡೋದಿಲ್ಲ. ಆದ್ದರಿಂದ ಬಹಳ ದಿನಗಳ ಒಂದು ಬೇಡಿಕೆ ಈ ಭಾಗದ ರೈತರು ಬೆಳೆದಿರುವಂಥ ಕುಚ್ಚಲಕ್ಕಿಯನ್ನು ತೆಗೆದುಕೊಂಡು ಜನಸಾಮಾನ್ಯರಿಗೆ ಬಡವರಿಗೆ BPL ಕಾರ್ಡಲ್ಲಿ ಕೊಡಬೇಕನ್ನುವಂಥದ್ದು ತಮ್ಮದೇನು ಬೇಡಿಕೆ ಇದೆ. ಅದಕ್ಕೆ ಇವತ್ತು ಮಂಜೂರಾತಿಯನ್ನು ನಾನು ಕೊಟ್ಟು ಬಂದಿದ್ದೇನೆ. ಇವತ್ತು ಈ ಭಾಗದ ರೈತರು ಬೆಳೆದಿರುವಂಥ ಕುಚ್ಚಲಕ್ಕಿಯನ್ನು ನಾವು ಖರೀದಿ ಮಾಡಿ ಅದನ್ನು ನಾವು ನಮ್ಮ BPL ಕಾರ್ಡ್ನಲ್ಲಿ ಬಡವರಿಗೆ ಈ 3 ಜಿಲ್ಲೆಗಳಲ್ಲಿ ನಾವು ಕೊಡ್ತೇವೆ ಅನ್ನುವಂಥ ಮಾತನ್ನು ಈ ಸಂದರ್ಭದಲ್ಲಿ ನಾನು ಹೇಳಕ್ಕೆ ಇಚ್ಛೆ ಪಡ್ತೇನೆ. ರಾಷ್ಟ್ರೀಯ ರಾಜಮಾರ್ಗ ಅಚ್ಪತ್ತಾಜಿತ ಕರ್ನಾಟಕ ಕೇರಳ ಗಡಿ ಭಾಗ ಉಳ್ಳಾಲ ತಾಲೂಕುದ ತಲಪಾಡಿ RTO ಆಫೀಸ್ಗೂ ಸೋಮವಾರ ಲೋಕಾಯುಕ್ತ SP ಲಕ್ಷ್ಮಿ ಗಣೇಶ್ ದುಂಬಾಳ್ತಿದ ಕೂಟ ಕಾರ್ಯಾಚರಣೆ ನಡಪಾದು 3 ಗಂಟೆದಾತ ಪೊರ್ತು ದಾಖಲೆ ತನಿಖೆ ನಡಪಾಯಿರು. ಲಾರಿ ಡ್ರೈವರ್ಲೆಡ್ದು ಲಂಚದೆತ್ತೊನ್ನ ಸಂಬಂಧ ಸಾರ್ವಜನಿಕರೆಡ್ದು ದೂರು ಪೋದಿತ್ತಲು. ರಾಷ್ಟ್ರೀಯ ರಾಜಮಾರ್ಗ ಅಚ್ಪತ್ತಾಜಿತ ಕರ್ನಾಟಕ ಕೇರಳ ಗಡಿಭಾಗ ಉಳ್ಳಾಲ ತಾಲೂಕುದ ತಲಪಾಡಿ RTO ಆಫೀಸ್ಗೂ ಸೋಮವಾರ ಲೋಕಾಯುಕ್ತ SP ಲಕ್ಷ್ಮಿ ಗಣೇಶ್ ದುಂಬಾಳ್ತಿದ ಕೂಟ ಕಾರ್ಯಾಚರಣೆ ನಡಪಾದು 3 ಗಂಟೆದಾತ ಪೊರ್ತು ದಾಖಲೆ ತನಿಖೆ ನಡಪಾಯಿರು. ಕೇರಳ ಕುಡ್ಲಾ ನಡುಟು ಸಂಚಾರ ಮಲ್ಪನ ಲಾರಿಲಿನ ತನಿಖೆದ ಕಾರಣಡು ತಡೆತದು ಉಂತಾದು ಲಂಚಗಾದ ಬುಡಿಪಾವಿರಂದು ದೂರುಡ್ದಾವ್ರ ತಲಪಾಡಿ RTO ಆಫೀಸ್ಗೆ ಲೋಕಾಯುಕ್ತ ಅಧಿಕಾರಿಗಳು ಕಾರ್ಯಾಚರಣೆ ಮಲ್ತದಿತ್ತರು. ಲಾರಿ ಡ್ರೈವರ್ಲೆಡ್ದು ಲಂಚದೆತ್ತೊನ್ನ ಸಂಬಂಧ ಸಾರ್ವಜನಿಕರೆಡ್ದು ದೂರು ಬತ್ತಿ ನೀಡ್ದಾವ್ರ SP ಲಕ್ಷ್ಮಿ ಗಣೇಶ್ ದುಂಬಾಳ್ತಿದ ಕೂಟ ಪೊಗ್ಗುದುಂಡು. ಈ ದುಂಬು ಪಾಕಸರ್ತಿ ದೂರು ಪೋತುಂಡು. SDPI ನಾಯಕರನ್ನು ಬಂಧನ ಮಲ್ತದು ಪಕ್ಷನು ಸುಮಾರು ಮಲ್ಪನ ಕೆಲಸ ನಡೆತನುಂಡು. 14 ಸೇವಾ ಕೇಂದ್ರಗಳಿಗೆ NIA ಬೀಗ ಜಡತಿನಿದಾಯೆ ಎಂಕ್ಲೆನ ಪ್ರತಿಭಟನೆಯನ್ನು ಉಂಟಾವನ ಕೆಲಸ ನಡೆತನುಂಡು. ನನ್ನದ ದಿನೊಕ್ಲೇಡ್ SDPI ಮಾತಾ ಕಡೆಟ್ಟು ಉಗ್ರ ಪ್ರತಿಭಟನೆ ನಡಪಾವುಂಡು. SDPI ದಕ್ಷಿಣ ಕನ್ನಡ ಜಿಲ್ಲಾ ಪ್ರಧಾನ ಕಾರ್ಯಂತರ ಅನ್ವರ್ ಸಾದತ್ ಸುದ್ದಿಕೂಟೋಡು ಏವ್ರ ತೋಜಾಯರು. SDPI ದಕ್ಷಿಣ ಕನ್ನಡ ಜಿಲ್ಲಾ ಪ್ರಧಾನ ಕಾರ್ಯಂತರು ಅನ್ವರ್ ಸಾದತ್ ಸುದ್ದಿಕೂಟೋಡು ಪಾತಿರ್ದು SDPI ನಾಯಕರನ್ನು ಬಂಧನ ಮಲ್ತದು ಪಕ್ಷನು ಸುಮಾರು ಮಲ್ಪನ ಕೆಲಸ ನಡೆತನುಂಡು. 14 ಸೇವಾ ಕೇಂದ್ರಗಳಿಗೆ NIA ಬೀಗ ಜಡಿತಿನಿದ್ದಾಯೆ ಎಂಕ್ಲೆನ ಪ್ರತಿಭಟನೆಯನ್ನು ಉಂಟಾವನ ಕೆಲಸ ನಡೆತನುಂಡು. ನನ್ನದ ದಿನೊಕ್ಲೇಡ್ SDPI ಮಾತಾ ಕಡಿಟ್ಟು ಉಗ್ರ ಪ್ರತಿಭಟನೆ ನಡಪಾವಣದ್ದು ಏವ್ರ ತೋಜಾಯರು. SDPI ನಾಯಕೆ ಶಾಫಿ ಬೆಳ್ಳಾರೆ ಇಕ್ಬಾಲ್ ಬೆಳ್ಳಾರೆ ಓಲುಲಾ ದೆಂಗದಿಜ್ಜಾಂಡ್ ಸಾರ್ವಜನಿಕವಾದ ಕಾರ್ಯಕ್ರಮಲಿಡು ಪಾಲ್ದೆತ್ತೊಂದಿತ್ತರು. ದಾಯಬೋಡಾದ ಮೊಕ್ಲೇನು ಅಂಚಪತ್ತೊಡಿತ್ತನು ನಾಯಕರನ್ನು ವಿಚಾರಣೆಗಳಿತ್ತಂಡ ಅಕ್ಲೆ ಬರ್ಪೆರು ಅವು ಬಡ್ದು ಸಾರ್ವಜನಿಕ ಗಾಡಿಡು ಬನ್ನಗ ದಾಯ ಬಂಧನ ಮಲ್ಪೊಡುಂದು ಆರ್ಕೆಂಡೆರು. ರಾಜದೋರ್ಮೇಡ್ SDPI ಪ್ರತಿಭಟನೆಗೆ ಒಪ್ಪಿಗೆ ಕೇಂದಿತ್ತಂಡು. ಇಲಾಖೆ ಮಾತಾ ಕಡೆಕ್ ಒಪ್ಪಿಗೆ ಕೊಡ್ತುಂಡು. ಅಂಡ ಕುಡ್ಲದ ಪೊಲೀಸರು ಒಪ್ಪಿಗೆ ದೆತ್ತು ಪಾಡ್ದಿರು. ಎಂಕ್ಲೆನ ಪ್ರತಿಭಟನೆ ಜನ ಹಕ್ ಅವಿನು ಪೊಲೀಸ್ ಇಲಾಖೆ ಅಮತ್ ದೀತನಂದು ಅನ್ವರ್ ಸಾದತ್ ದೂರಿಯರು. ಎಂಕ್ಲೆನ 14 ಸೇವಾ ಕೇಂದ್ರಗಳಿಗೂ ಬೀಗ ಪಾಡ್ದಿರು ಅವಳು ಸರ್ಕಾರಿ ಯೋಜನೆಗಳಿಗಾದ ಸಾರ್ವಜನಿಕರು ಬರುತ್ತಿರು. ಈ ಸೇವಾ ಕೇಂದ್ರಗಳಿಗೆ ಬೀಗ ಪಾಡ್ದು ದಾನ ಸಾಧನೆ ಮಲ್ಪುಯರು ಮಾತಾ ನೆತ್ತೆರು ನಿಧಿಕ್ಲೇಡು SDPI ಕಾರ್ಯಕರ್ತರನ್ನ ನೆತ್ತೆರು ಉಂಡು ಅವೆಲ್ಲ ಪೊಲೀಸ್ ಕಮಿಷನರ್ ದೆತ್ತೊಂದು ಪೋವಾಡೆಂದು ಆರ್ಪಂಡೆರು. ಕರ್ನಾಟಕದಲ್ಲಿ ಕಳೆದ ಹಲವು ದಿನಗಳಿಂದ ರಾಜ್ಯ ಪೊಲೀಸ್ ಮುತುವರ್ಜಿ ವಹಿಸಿಕೊಂಡು ಬೇಟೆಯಾಡುವಂತಹದ್ದು ನಾವು ನೋಡ್ತಾ ಇದ್ದೇವೆ. ಇದರಲ್ಲಿ ದೇಶದಲ್ಲಿ ಈ ವಿಚಾರ ನಡೆಯಿತು,
ಅನಂತರ ಅದರ ಭಾಗವಾಗಿ ಕರ್ನಾಟಕದಲ್ಲೂ ಕೂಡ ನಡೆಯಿತು. ಕರ್ನಾಟಕದಲ್ಲೂ ದೇಶದಲ್ಲೂ ಎಲ್ಲ ಕಡೆಯೂ ಕೂಡ ಇದು ನಿಂತ ನಂತರವೂ ಕೂಡ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪೊಲೀಸಿಗೆ SDPIಯನ್ನು ಟಾರ್ಗೆಟ್ ಮಾಡಿಕೊಂಡು ಮತ್ತೆ ಮತ್ತೆ ಬೇರೆ ಬೇರೆ ವಿಚಾರಗಳಲ್ಲಿ ನಮ್ಮ ನಾಯಕರುಗಳನ್ನು ಕಾರ್ಯಕರ್ತರುಗಳನ್ನು ಬಂಧಿಸುವಂಥ ವ್ಯವಸ್ಥೆ ನಡೆಯುತ್ತಾ ಇದೆ. ಇಲ್ಲಿ NIAಗೆ ನಮಗೆ ಹೇಳಿಕಿರುವಂತಹದ್ದು ನಮ್ಮ ನಾಯಕರುಗಳನ್ನು ಅವರಿಗೆ ಒಂದು ನೋಟಿಸು ನೀಡಿದರೆ ವಿಚಾರಣೆಗೆ ಭಾಗವಹಿಸಬೇಕಂತ ಹೇಳಿದರೆ ನಮ್ಮ ನಾಯಕರನ್ನು ನಾವು ಕಳುಹಿಸಿಕೊಡಲಿಕ್ಕೆ ತಯಾರಿದ್ದೇವೆ. ಆ ಒಂದು ಧೈರ್ಯದಿಂದಲೇ ಆಗಿದೆ ನಾವೆಲ್ಲರನ್ನು ನಮ್ಮ ನಾಯಕರುಗಳನ್ನು ಬೇರೆ ಬೇರೆ ಕಾರ್ಯಕ್ರಮಗಳಿಗೆ ಅವರನ್ನು ನಾವು ಶೆಡ್ಯೂಲ್ ಮೇಲೆ ಕಳಿಸ್ತಾ ಇರುವಂಥದ್ದು. ಅದು ಯಾವುದೇ ಒಂದು ಪ್ರಕ್ರಿಯೆಯನ್ನು ಮಾಡದೆ ನಮಗೆ ನೋಟಿಸನ್ನು ಕಳಿಸದೆ ಅವರು ಸಂಚರಿಸುತ್ತಿರುವಂತಹ ಸಾರ್ವಜನಿಕ ವಾಹನವನ್ನು ಬಸ್ಸನ್ನು ನಿಲ್ಲಿಸಿ ತಡೆದು ಅವರನ್ನು ಬಂಧಿಸುವಂಥದ್ದು, ರಾತ್ರೋರಾತ್ರಿ ಮನೆಗಳಿಗೆ ನುಗ್ಗುವಂಥದ್ದು. ಈ ಪ್ರಕ್ರಿಯೆಗೆ ಯಾಕೆ NIA ಇಂಥ ಒಂದು ಪ್ರಕ್ರಿಯೆ ಮೂಲಕ ಬಂಧಿಸ್ತಾ ಇದೆ? ಇದರಲ್ಲಿ ಈ ರೀತಿಯಾಗಿ ಬಂಧಿಸಿ ಒಂದು ಸಂಚಲನವನ್ನು ರೂಪಿಸಿ ಮಾಧ್ಯಮಗಳಲ್ಲಿ ದೊಡ್ಡ ವರದಿಯನ್ನು ಮಾಡಿ ರಾಜಕೀಯ ಲಾಭವನ್ನು ಪಡೆಯುವಂಥ ಉದ್ದೇಶದಿಂದ BJP ಸರ್ಕಾರವೇ ಇದನ್ನು ಮಾಡಿಸ್ತಾ ಇದೆಯಾ ಅಂದರೆ ವೆರಿ ಕ್ಲಿಯರ್. ಈಗಾಗಲೇ 4 ಮಂದಿ ಆರೋಪಿಗಳನ್ನ ಸಿಗಬೇಕು ಅಂತೇಳಿ NIA ಇದನ್ನು ಭಿತ್ತಿಪತ್ರವನ್ನು ಆಲ್ರೆಡಿ ಪೋಸ್ಟರನ್ನು ಬಿಟ್ಟಿದೆ. ಆ ನಂತರವೂ ಕೂಡ ಇದರಲ್ಲಿ ಯಾವುದೇ ಸಂಬಂಧ ಇಲ್ಲದಂಥ SDPಯ ನಾಯಕರನ್ನು ಬಂಧಿಸುವಂಥ ಅಗತ್ಯತೆ ಏನಿತ್ತು? ವಿಚಾರಣೆಗಾಗಿ ಆಗಿದ್ರೆ ನಾವು ಕಳುಹಿಸಿ ಕೊಡ್ತಾ ಇದ್ದೀವಿ, ಅದು ಯಾವುದನ್ನು ಮಾಡದೆ ಅವರನ್ನು ಬಂಧಿಸಬೇಕಂತ ಅಗತ್ಯತೆ ಏನಿತ್ತು? ಇದಕ್ಕೆ ಉತ್ತರ ಕೂಡ ಇನ್ನೂ ಕೂಡ ಸಿಗಲಿಲ್ಲ. SDPI ಜಿಲ್ಲಾ ಕಾರ್ಯದರ್ಶಿ ಅಕ್ಬರ್ ಬೆಳ್ತಂಗಡಿ, ಸದಸ್ಯರು ಆಸಿಫ್ ಕೋಟೆಬಾಕಿಲ್ ಸುದ್ದಿ ಕೊಟ್ಟಡಿದ್ದರು. ದುಂಬದ ಮುಖ್ಯಮಂತ್ರಿ BS ಯಡಿಯೂರಪ್ಪರು ಸೋಮವಾರ ಒಡಿಪು ಜಿಲ್ಲೆ ಕಾಪುದ BJP ಜನಸಂಕಲ್ಪ ಯಾತ್ರೆಗೆ ಬತ್ತಿನಾರು ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನಕ್ಕೂ ಭೇಟಿ ಕೊಡ್ದಿತ್ತರು. ದೇವಸ್ಥಾನ ಜೀರ್ಣೋದ್ಧಾರದ ಲೆಕ್ಕೊಡು ಡಾಕ್ಟರ್ G. ಶಂಕರ್ ಅರೆಗು ತಮ್ಮನದ ಮರ್ಯಾದೆ ಮಲ್ತೆರು. ದುಂಬದ ಮುಖ್ಯಮಂತ್ರಿ BS ಯಡಿಯೂರಪ್ಪ ಸೋಮವಾರ ಒಡಿಪು ಜಿಲ್ಲೆ ಕಾಪುದ BJP ಜನಸಂಕಲ್ಪ ಯಾತ್ರೆಗೆ ಬತ್ತಿನಾರು ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನಕ್ಕೂ ಭೇಟಿ ಕೊಡ್ದಿತ್ತರು. ಪ್ರಧಾನ ಪೂಜೆ ಮಲ್ಪನ ವೇದಮೂರ್ತಿ KV ರಾಘವೇಂದ್ರ ಉಪಾಧ್ಯಾಯ ಬೊಕ್ಕ ವಿಷ್ಣುಮೂರ್ತಿ ಉಪಾಧ್ಯಾಯ ಮಹಾಲಕ್ಷ್ಮಿ ದೇವರಿಗೂ ಇಸೇಸ ಪೂಜೆ ಮಲ್ತದು ಯಡಿಯೂರಪ್ಪರಿಗೂ ಪ್ರಸಾದ ಕೊರಿಯರು. ಇಂಚಿಪ್ಪ ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನ 39 ಕೋಟಿ ರೂಪಾಯಿ ಖರ್ಚಿಡು ಜೀರ್ಣೋದ್ಧಾರ ಆದಿತ್ತದು. ಜೀರ್ಣೋದ್ಧಾರದ ಸಾರಥಿ ಡಾಕ್ಟರ್ G. ಶಂಕರ್ ದೇವಸ್ಥಾನದ ಲೆಕ್ಕೊಡು ಯಡಿಯೂರಪ್ಪರಿಗೂ ತಮ್ಮನದ ಮರ್ಯಾದೆ ಮಲ್ತದು ನೆಂಪುದ ಕಾಣಿಕೆ ಕೊರಿಯರು. ದಕ್ಷಿಣ ಕನ್ನಡ ಮೊಗವೀರ ಮಹಾಜನ ಸಂಘದ ಗುರಿಕಾರ್ಯರು ಜಯಾಸಿ ಕೋಟ್ಯಾನ್ ಬೆಳ್ಳಂಪಳ್ಳಿ, ದೇವಸ್ಥಾನದ ಆಡಳಿತ ಮಂಡಳಿ ಗುರಿಕಾರ್ಯರು ವಾಸುದೇವ ಸಾಲ್ಯಾನ್, ಅಭಿವೃದ್ಧಿ ಸಮಿತಿ ಗುರಿಕಾರ್ಯರು ಗುಂಡು B. ಅಮೀನ್, ಶಾಸಕರು ಲಾಲಾಜಿ ಆರ್ ಮೆಂಡನ್, ಮೀನುಗಾರರ ಸಂಘದ ನಾಯಕರು ಯಶ್ಪಾಲ್ ಸುವರ್ಣ, ದೇವಸ್ಥಾನದ ಮ್ಯಾನೇಜರ್ ಸತೀಶ್ ಅಮೀನ್ ಈ ಪೊರ್ತುಡಿದ್ದರು. ಬೆಳ್ತಂಗಡಿ ಪೇಂಟದ ಶ್ರೀ ನಾರಾಯಣಗುರು ವಾಣಿಜ್ಯ ಸಂಕೀರ್ಣದ ಎದುರುಪ್ಪುನ ಖಾಸಗಿ ರಿಕ್ಷಾ ಉಂತುನ ತಾಣದ ಕೈತಲು ಮಾಮಲ್ಲ ಅಪಾಯದ ಗುಂಡಿ ಒಂಜಿ ಉಂಡಾದು ಅಪಾಯ ಒಯ್ತುಪಾಡು ನಂಚ ಉಂಡು ಆಂಡ ಒಂಜಿವಾರ ಆಂಡಲ ಪಟ್ಟಣ ಪಂಚಾಯತ್ ಗುಂಡಿ ಮುಚ್ಚರೆ ಕ್ರಮದ ತೊನಂದಿನ ಬಗೆಟ್ ರಿಕ್ಷಾ ಬೊಕ್ಕ ಜೀಪ್ ಡ್ರೈವರ್ಲು ಏವ್ರ ತೋಜಾದೆರು. ಬೆಳ್ತಂಗಡಿ ಪೇಂಟದ ಶ್ರೀ ನಾರಾಯಣಗುರು ವಾಣಿಜ್ಯ ಸಂಕೀರ್ಣ ಎದುರುಪ್ಪುನ ಖಾಸಗಿ ರಿಕ್ಷಾ ಉಂತುನ ತಾಣದ ಕೈತಲು ಮಾಮಲ್ಲ ಅಪಾಯದ ಗುಂಡಿ ಒಂಜಿ ಉಂಡಾದ ಅಪಾಯ ಒಯ್ತುಪಾಡು ನಂಚ ಉಂಡು. ಬೆಳ್ತಂಗಡಿ ಪಟ್ಟಣ ಪಂಚಾಯತ್ ಸುತ್ತುಡುಪ್ಪುನ ಕೊಯ್ಯೂರು ಖಾಸಗಿ ರಿಕ್ಷಾ ಉಂತುನಲ್ಪ ಈ ಅಪಾಯದ ಗುಂಡಿ ಬೂರ್ದುಂಡು. ಗುಂಡಿ ಬೂರ್ದು ವಾರ ಕರಿಂಡಲ ಪಟ್ಟಣ ಪಂಚಾಯತ್ ಆಡಳಿತದ ಮನಿಮಂಬು ಇಜ್ಜಿ ಮುಲ್ಪ ದಿನನಿಚ್ಚ ವೇತೋ ಗಾಡಿಲಿನ ಪೋಪರಿ ಬರ್ಪರಿ ಉಂಡು. ಕೈತಲ್ದ ಕಿಸಾನ್ ಟ್ರೇಡರ್ಸ್ಗೂ 17 ಟನ್ ಈಟು ಸಾಗವನ ಮಾಮಲ್ಲ ಲಾರಿಲು ಬರೊಂದುಲ್ಲ. ಗುಂಡಿ ಆಯ್ನಡಿತಾ ತೀತದು ಸುರಂಗ ಮಾರ್ಗದಂಚ ತೋಜುಂಡು ಆಂಡ ಇಡೆಮುಟ್ಟುಲ ಪಟ್ಟಣ ಪಂಚಾಯತ್ ಗುಂಡಿ ಮುಚ್ಚರ ಕ್ರಮದಿತ್ತು ನಂದಿನ ಬಗಿಟ್ಟು ರಿಕ್ಷಾ ಬೊಕ್ಕ ಜೀಪ್ ಡ್ರೈವರ್ಲು ಏವ್ರ ತೋಜಾದೆರು. ಒಡಿಪು ಜಿಲ್ಲೆ ಕಾಪುದ BJP ಜನಸ್ಪಂದನ ಸಭೆಟ್ಟು ಪಾಲ್ದೆತುನ್ನ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಸೋಮವಾರ ಇಡೀ ದಿನ ಒಡಿಪು ಜಿಲ್ಲೆಡೆಯಿತದು ಬೈಂದೂರು ಕ್ಷೇತ್ರಡು ಪಾಕ ಅಭಿವೃದ್ಧಿ ಕಾರ್ಯಗಳಿಗೆ ಶಿಲಾನ್ಯಾಸ ಮಲ್ಪನ ಕಾರ್ಯಕ್ರಮಟ್ಟು ಪಾಲ್ದೆತ್ತೊಂಡೆರು. ಕೊಲ್ಲೂರು ಶ್ರೀ ಮುಕಾಂಬಿಕಾ ದೇವಸ್ಥಾನಕ್ಕೆ ಪೋದು ಮುಕಾಂಬಿಕೆಗೆ ವಿಶೇಷ ಪೂಜೆ ಮಲ್ಪಾಯಿರು. ಒಡಿಪು ಜಿಲ್ಲೆ ಕಾಪುದ BJP ಜನಸ್ಪಂದನ ಸಭೆಟ್ಟು ಪಾಲ್ದೆತ್ತೊಂಡರೆ ಬೈದಿನ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಸೋಮವಾರ ಇಡೀ ದಿನ ಒಡಿಪು ಜಿಲ್ಲೆಡೆ ಇತ್ತೆರು. ಜನಸ್ಪಂದನ ಸಭೆಟ್ಟು ಪಾಲ್ದೆತ್ತುನ್ನ ಆರು ಬಯ್ಯಗು ಬೈಂದೂರು ಶಾಸಕರು BM ಸುಕುಮಾರ್ ಶೆಟ್ರನ ಕ್ಷೇತ್ರಡು ಪಾಕ ಅಭಿವೃದ್ಧಿ ಕಾರ್ಯಗಳಿಗೆ ಶಿಲಾನ್ಯಾಸ ಪಾಡುನ ಕಾರ್ಯಕ್ರಮಟ್ಟು ಪಾಲ್ದೆತ್ತೊಂಡೆರು.
ಕೊಲ್ಲೂರು ಶ್ರೀ ಮುಕಾಂಬಿಕಾ ದೇವಸ್ಥಾನಗೂ ಪೋಯಿನ ಬಸವರಾಜ ಬೊಮ್ಮಾಯಿ ಮುಕಾಂಬಿಕೆಗೂ ವಿಶೇಷ ಪೂಜೆ ಮಲ್ಪಾಯಿರು. ನಾಡ್ದ ಜನಕ್ಲಿನ ಸುಖ ಸಂತೋಷ ನೆಮ್ಮದಿಗಾದ ಪ್ರಾರ್ಥನೆ ಮಲ್ತಿರು. ದೇವಸ್ಥಾನದ ಲೆಕ್ಕೊಡು ವ್ಯವಸ್ಥಾಪನಾ ಸಮಿತಿದಕಲು ಮುಖ್ಯಮಂತ್ರಿಗಳಿಗೂ ಮೆಚ್ಚುಗೆ ಸಂದಾಯಿತ ಮಲ್ತಿರು. ಮಂತ್ರಿ ರಾಯನ ಗೋವಿಂದ ಕಾರಜೋಳ, ವಿ ಸುನಿಲ್ ಕುಮಾರ್, ಒಡಿಪು ಶಾಸಕರು ರಘುಪತಿ ಭಟ್, ಬೈಂದೂರು ಶಾಸಕರು ಸುಕುಮಾರ್ ಶೆಟ್ಟಿ ಈ ಪೊರ್ತುಡಿತ್ತಿರು. ದೇವಿರ್ನ ದಯಟ್ ಕನ್ನಡ ಸಿನಿಮೋಡು ಪಾಲ್ದೆತ್ತುನ್ನ ಭಾಗ್ಯ ಒದಗದಂಡು ಒಂದು ಎನ್ನ ಉರ್ತಿನ ಗೆಲ್ಮೆತ್ತು ಒಂದು ಅಭಿಮಾನಿ ದೇವಿರ್ಲೆನ ಆಶೀರ್ವಾದ ಅಂದು ಹಿರಿಯ ನಟಿ ಜಯಪ್ರದಾ ಕನ್ನಡದ ಮಿತ್ತೊಪ್ಪುನ ಅಭಿಮಾನ ತೋಜಾದಿರು. ಬಂಟ್ವಾಳ ತಾಲೂಕು ಬಂಟರ್ನ ಸಂಘ ಸಜಿಪ ವಲಯ ಸಜಿಪ ಮೂಡದ ಬಂಟಗೊಬ್ಬುದ ಕೂಟ 2022 ಮುಗಿತಲಡು ಆರ್ಪಾತಿರಿಯರು. ಬಂಟರ್ನ ಸಂಘ ಸಜಿಪ ವಲಯ ಸಜಿಪ ಮೂಡ ಬಂಟ್ವಾಳ ತಾಲೂಕದ ನಿಲೆಟ್ ಬಂಟಗೊಬ್ಬುದ ಕೂಟ 2022 ಐತಾರ ನಡೆತಂಡು. ಕಾಂಡೇಡ್ದೆ ವಲಯ ಮಟ್ಟದ ಗೊಬ್ಬುದ ಕೂಟ ಬೊಕ್ಕ ತಾಲೂಕು ಮಟ್ಟದ ಪುಂಡು ಗೊಬ್ಬಲು ನಡೆತದಿತ್ತದು ಬಯ್ಯಗು ಮುಗಿತಲ ಕಾರ್ಯಕ್ರಮ ನಡಪಾಯಿರು. ಬಂಟೆರ್ನ ಸಂಘದ ಮರ್ಯಾದೆ ಗುರಿಕಾರ್ಯರು ವಿವೇಕ್ ಶೆಟ್ಟಿ ಎದುಕೊಂಡಿರು. ಬಂಟೆರ್ನ ಸಂಘ ಬಂಟ್ವಾಳದ ಗುರಿಕಾರ್ಯರು ಚಂದ್ರಹಾಸ್ ಶೆಟ್ಟಿ ಬಂಟಗೊಬ್ಬುದ ಕೂಟಗೂ ಸಾಕಾರ ಕುರ್ನಕ್ಲೆಗೂ ಸುಲ್ಮೆ ಸಂದಾಯರು. ಹಿರಿಯ ನಟಿ ಜಯಪ್ರದಾ ಮಲ್ಲಬಿನ್ನೆರಾದಿತ್ತದು ಕನ್ನಡ ಭಾಷೆಡು ಪಾತಿರ್ದು ದೇವೇರ್ನ ದಯಟ್ ಕನ್ನಡ ಸಿನಿಮೋಡು ಪಾಲ್ದೆತ್ತೊನ್ನ ಭಾಗ್ಯ ಒದಗದಂಡು ಒಂದು ಎನ್ನವರ್ತಿನ ಗೆಲ್ಮೆತ್ತು ಒಂದು ಅಭಿಮಾನಿ ದೇವರ್ಲೆನ ಆಶೀರ್ವಾದ ಅಂದು ಕನ್ನಡದ ಮಿತ್ತುಪ್ಪುನ ಅಭಿಮಾನ ತೋಜಾಯಿರು. It is not an ordinary work. You all have contributed so much for this society. ನಾನು ಏನು ಮಾಡೋದು that is not a big thing. ಸಮಾಜಕ್ಕೆ ನಾನು ಏನು ಕೊಟ್ಟಿದ್ರು that is only the big thing. So this is what I have learned. In return what I have to do, because God has given, I am acting okay, but people's love and affection adi mariyodika hagilla, because money comes and goes, acting comes and goes, films comes and goes, but intha prema adu yarigu kodaballa. It's only for me, that is only for Jayaprada. ಗೊಬ್ಬದ ಕೂಟೋಡು ಗಿಂದಿನಕ್ಲಿಗೆ ಇನಾಮ್ಲೇನು ಪಟ್ಟಿಯರು. ಡಾಕ್ಟರ್ ಪ್ರಶಾಂತ್ ಮಾರ್ಲಾ ಬಂಟೆರ್ನ ಸಂಘ ಸಜಿಪ ವಲಯದ ಗುರುಕಾರ್ಯರು ಶ್ರೀಕಾಂತ್ ಶೆಟ್ಟಿ ಸಂಘದ ಮಾತಾ ಸದಸ್ಯರು ಪಾಲ್ಗೊಂಡಿರು. ನಿಟ್ಟೆ ಡೀಮ್ಡ್ ವಿಶ್ವವಿದ್ಯಾನಿಲಯ ಎಥೋಸ್ 5.0 ಐನನೇ ಅಂತಾರಾಷ್ಟ್ರೀಯ ವಿದ್ಯಾರ್ಥಿ ಜೀವ ಮೌಲ್ಯ ವೈದ್ಯಕೀಯ ಬೊಕ್ಕ ಸಂಶೋಧನಾ ಸಭೆನು ನವೆಂಬರ್ 11 ಬಯ್ಯ 5 ಗಂಟೆಗೆ ಕುಡ್ಲದ ನಿಟ್ಟೆ KS ಹೆಗ್ಡೆ ಸಭಾಂಗಣಡು ಅಟ್ಟಣೆ ಮಲ್ತದಂಡು. ಕೋವಿಡ್-19 ಹಿಡಿದು ಬೊಕ್ಕ ಸೀಕದಕ್ಲಿನ ಮರ್ದದ ಬೇಡಿಕೆ ಹೆಚ್ಚಾದಿತ್ತದು ಬಿಲೆ ಪಾಲನೆ ಬಾರಿ ಮುಖ್ಯ ಪಾಲು ವಹಿಸೊಂದುಂಡು. ಕರುಣೆ ಬೊಕ್ಕ ಸೀಕದಕ್ಲಿನ ಪಾಲನೆ ಪೋಷಣೆ ಸೀಕ ಗುಣಮಲ್ಪನೆತ ತೃಪ್ತಿ ಇತ್ತೆ ಹೆಚ್ಚ ಪಾಲನೆ ಉಂಡು. ಈ ಮಾತಾ ಅಂಶಲಿನ ಗುಮನಗುದ್ದಿ ಒಂದು ನಿಟ್ಟೆ ಡೀಮ್ಡ್ ವಿಶ್ವವಿದ್ಯಾನಿಲಯ ಎಥೋಸ್ 5.0 ಐದನೇ ಅಂತಾರಾಷ್ಟ್ರೀಯ ವಿದ್ಯಾರ್ಥಿ ಜೀವ ಮೌಲ್ಯ ವೈದ್ಯಕೀಯ ಬೊಕ್ಕ ಸಂಶೋಧನಾ ಸಭೆನು ನವೆಂಬರ್ 11 ಬಯ್ಯ 5 ಗಂಟೆಗೆ ಕುಡ್ಲದ ದೇರ್ಲಕಟ್ಟೆದ KS ಹೆಗ್ಡೆ ಸಭಾಂಗಣೋಡು ದಿವೊಂದೆರು. ಈ ಬಗೆಟ್ಟು ಸಂಘಟನಾ ಕಾರ್ಯಂತರು ಡಾಕ್ಟರ್ ಶ್ರೀಪಾದ ಜಿ ಮಹಂದಲೆ ಸುದ್ದಿ ಕೊಟ್ಟಡು ಮಾಹಿತಿ ಕೊಡ್ದು ಸಭೆ ಅಂತಾರಾಷ್ಟ್ರೀಯ ಜೀವ ಮೌಲ್ಯ ಬೊಕ್ಕ ವಿಶ್ವ ವೈದ್ಯಕೀಯ ಸಂಘದ ನಿಲೆಟ್ ನಿಟ್ಟೆ ವಿಶ್ವವಿದ್ಯಾನಿಲಯ ದಿವೊಂದುಂಡು. ಆರೋಗ್ಯ ವಿಜ್ಞಾನ ಶಿಕ್ಷಣ ಬೊಕ್ಕ ಸಂಶೋಧನಾ ವಿಷಯ ಆಧರಿತದ ಈ ಸಮ್ಮೇಳನ ದಿವೊಂದುಂಡು. ರಾಷ್ಟ್ರ ಬೊಕ್ಕ ಅಂತಾರಾಷ್ಟ್ರೀಯ ಮಟ್ಟದ ವಿಷಯ ಎಡೇನ ತೆರಿನಕಲು ಒಂದಿಟ್ಟು ಪಾಲ್ದೆತ್ತೊನ್ವಿರು. ಪ್ರೊಫೆಸರ್ ರಸಲ್ ಡಿಸೋಜಾ, ಡಾಕ್ಟರ್ ಡೆರಿಕ್ ಡಿಸೋಜಾ, ಪ್ರೊಫೆಸರ್ ಮೇರಿ ಮ್ಯಾಥ್ಯೂ, ಪ್ರೊಫೆಸರ್ ಸತೀಶ್ ಕುಮಾರ್ ಭಂಡಾರಿ, ಪ್ರೊಫೆಸರ್ ವೇದಪ್ರಕಾಶ್ ಮಿಶ್ರಾ ಇಂಚ ಎಡೇನ ತೆರಿನಕಲು ಪಾಲ್ದೆತ್ತೊನ್ವಿರು. ನಿಟ್ಟೆ ಡೀಮ್ಡ್ ವಿಶ್ವವಿದ್ಯಾನಿಲಯದ ಕುಲಾಧಿಪತಿ ವಿನಯ್ ಹೆಗ್ಡೆ ಉದಿಪನ ಮಲ್ಪುವೆರೆಂದು ಶ್ರೀಪಾದ ಜಿ ಮಹೇಂದಲೆ ತೆರಿಪಾದಿರು. ನಮ್ಮ ಆರೋಗ್ಯ ಸಂಬಂಧಿತ ಹಾಗೂ
ಸಂಶೋಧನಾ ಸಂಬಂಧಿತವಾದ ನೀತಿಶಾಸ್ತ್ರದ ಬಗ್ಗೆ, ಬಯೋ ಎಥಿಕ್ಸ್, ಮೆಡಿಕಲ್ ಎಥಿಕ್ಸ್, ಇದರ ಬಗ್ಗೆ ಕಮ್ಮಟಗಳನ್ನು ಹಾಗೂ ಸಮ್ಮೇಳನವನ್ನು ನಡೆಸ್ತಾ ಇದ್ದೇವೆ. ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಬೇರೆ ಬೇರೆ ಕಡೆಯಿಂದ ರಷ್ಯಾ, ಇರಾನ್, ಅಫ್ಘಾನಿಸ್ತಾನ, ತುರ್ಕಿ, ಸ್ಪೇನ್ ಮುಂತಾದ ಕಡೆಯಿಂದ ಸಮ್ಮೇಳನಾರ್ಥಿಗಳು ಬರ್ತಾ ಇದ್ದಾರೆ. ಸಾಧಾರಣ ಮಟ್ಟಿಗೆ 1,000 ಅಥವಾ ಅದಕ್ಕಿಂತ ಹೆಚ್ಚು ಮಂದಿ ಇದರಲ್ಲಿ ಪಾಲ್ಗೊಳ್ಳಲಿಕ್ಕಿದ್ದಾರೆ. ಈಗಾಗಲೇ ಹತ್ರ 1,000 ಮಂದಿ ಇದಕ್ಕೆ ರಿಜಿಸ್ಟರ್ ಮಾಡಿದ್ದಾರೆ, ಅವರೆಲ್ಲ ಬರ್ತಾ ಇದ್ದಾರೆ. ಇದನ್ನು ನಮ್ಮ KS ಹೆಗ್ಡೆ ಮೆಡಿಕಲ್ ಕಾಲೇಜು ಕ್ಷೇಮ ಇದರ ಕ್ಯಾಂಪಸ್ಸಲ್ಲಿರುವಂತಹ ಆಡಿಟೋರಿಯಂ, KS ಹೆಗ್ಡೆ ಆಡಿಟೋರಿಯಂ ಆಯೋಜಿಸ್ತಾ ಇದ್ದೇವೆ. ಹಾಗಾಗಿ ಇದೊಂದು ದೊಡ್ಡ ಮಟ್ಟದ ಕಾರ್ಯಕ್ರಮ ಆಗಿದ್ದು ನಾನು ಎಲ್ಲರಿಗೂ ಇದರಲ್ಲಿ ಪಾಲ್ಗೊಳ್ಳಲಿಕ್ಕೆ ಆಹ್ವಾನ ಕೊಡ್ತೇನೆ. ಬಯೋಕೆಮಿಸ್ಟ್ರಿ ಮುಖ್ಯಸ್ಥರು ಡಾಕ್ಟರ್ ಸುಕನ್ಯಾ ಶೆಟ್ಟಿ, ಬಯೋ ಸೈನ್ಸ್ ವಿಭಾಗದ ಮುಖ್ಯಸ್ಥರು ಅನಿರ್ಬನ್ ಸುದ್ದಿಕೂಟಡಿದ್ದರು. ಉಳ್ಳಾಲ ತಾಲೂಕು ಸೋಮೇಶ್ವರದ ಶ್ರೀ ಸೋಮನಾಥ ದೇವಸ್ಥಾನಡು ಸೋಮವಾರ ರಾತ್ರಿ ಲಕ್ಷ ದೀಪೋತ್ಸವ ನಡೆತಂಡು. ಶಿವಭಕ್ತ ವೃಂದ ಸೋಮೇಶ್ವರ ಬೊಕ್ಕ ಶ್ರೀ ಸೋಮನಾಥ ಭಜನಾ ಮಂಡಳಿ ಸೋಮೇಶ್ವರ ಮೊಕ್ಲಿನ ನಿಲೆಟ್ಟು 14ನೇ ವರ್ಷದ ಗೂಡು ದೀಪ ಪಂತ ದಿಂಡು ಉಚ್ಚೇದ ಪೊರ್ತುಡು ಅಟ್ಟಣೆ ಮಲ್ತದಿತ್ತೇರು. ವರ್ಷಲ ದೀಪಾವಳಿ ತುಡರ್ ಪರ್ಬೊಡ್ದು ಬೊಕ್ಕ ನಾಡ್ದ ಮಾತಾ ದೇವಸ್ಥಾನಲಿಡು ದೀಪೋತ್ಸವ ದಿಂಡು ಉಚ್ಚಯ ನಡಪಾವೆರು. ಪ್ರತಿಯೊಂಜಿ ಇಲ್ಲಡು ತುಡರ್ ಪರ್ಬ ಸಾನುಲಿಡು ಪರ್ಬ ಬಲೀಂದ್ರ ಲೆಪ್ಪು ಅಂಚನೆ ದೇವಸ್ಥಾನಲಿಡು ದೀಪಾರಾಧನೆ ನಡಪುಂಡು. ಉಳ್ಳಾಲ ತಾಲೂಕು ಸೋಮೇಶ್ವರದ ಶ್ರೀ ಸೋಮನಾಥ ದೇವಸ್ಥಾನಡು ಸೋಮವಾರ ರಾತ್ರಿ ಲಕ್ಷ ದೀಪೋತ್ಸವ ನಡೆತಂಡು. ದೇವಸ್ಥಾನದ ಉಲಯಿ ಪಿದಯಿ ಸಾಲು ಸಾಲು ತಿಬಿಲೆ ಬುಲ್ಪು ಪೊತ್ತಾದ ದೀದು ಆರಾಧನೆ ನಡೆತಂಡು. ಶ್ರೀ ಗಣಪತಿ ದೇವರಿಗೂ ರಂಗ ಪೂಜೆ, ಶಿವ ದೇವರಿಗೂ ರಂಗ ಪೂಜೆ ನಡಪಾದು ಭಕ್ತರಿಗೂ ತೀರ್ಥ ಪ್ರಸಾದ ಕೊರಿಗಿರು. ಊರು ಪರ ಊರ ಭಕ್ತರು ವ್ಯವಸ್ಥಾಪನಾ ಸಮಿತಿ ದಕಲು ಲಕ್ಷ ದಿಂಡು ಉಚ್ಚೆಯೋಡು ಪಾಲ್ದಿತ್ತುಂಡಿರು. ಶಿವಭಕ್ತ ವೃಂದ ಸೋಮೇಶ್ವರ ಬೊಕ್ಕ ಶ್ರೀ ಸೋಮನಾಥ ಭಜನಾ ಮಂಡಳಿ ಸೋಮೇಶ್ವರ ಮೊಕ್ಲಿನ ನಿಲಿಟ್ಟು 14ನೇ ವರ್ಷದ ಗೂಡುದೀಪ ಪಂತ ದಿಂಡು ಉಚ್ಚೇದ ಪೊಟ್ಟುಡು ಅಟ್ಟಣೆ ಮಲ್ತದಿತ್ತೇರು. ಗೂಡುದೀಪ ಪಂತುಡು ಪಾಕ ಜನ ಪಾಲ್ದಿತ್ತುಂಡಿರು. ರಾತ್ರಿ ನಡತಿನ ಸಭಾಲೇಸಡು ಸೋಮನಾಥ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರಿಕಾರ್ಯರು ವಕೀಲರು ಬಿ ರವೀಂದ್ರನಾಥ ರೈ ಗುರ್ಕಾರ್ಮೆ ವಹಿಸಿದ ಕಾರ್ಯಕ್ರಮವನ್ನು ಉದ್ದೇಶಿಸಾದ ಪಾತಿರಿಯರು. ಬಾರಿ ಒಂಜಿ ಪೊರ್ಲೋಡು ಬಾರಿ ಒಂಜಿ ನೆಟ್ ವಿಜೃಂಭಣೆಡು ಈ ಸಾನ್ನಿಧ್ಯಡು ಮಲ್ತೊಂದು ಬರೋಂದುಲ್ಲೇರು. ಆ ಸಂದರ್ಭಡು ಬ್ರಹ್ಮಗಳ ಸಹಾಯಕ ಬತ್ತನ ಒಂಜಿ ಆಡಳಿತಾಧಿಕಾರಿ ನಿಜವಾದ ಎಂಕ್ಲೆಗೆ ಸೋಮನಾಥನೇ ಕಡ್ಪಟ್ಲೆಗೆ ಆತನ ಎಂಕ್ಲೆ ದಯ ಪಣ್ಣಂದ ಎಂಕ್ಲು ಒಂಜಿ ಬಾರಿ ಒಂಜಿ ಕಷ್ಟ ಹೊಡಿತ ಕೊರೋನಾ ಸಂದರ್ಭದ ಎಂಕ್ಲೆ ಹಣ ಏರ್ಯಾರ್ನಾಗಂದು ಗೌರ್ಮೆಂಟ್ದ ಬಿಡೊಂದು ಮಲ್ತದ ಕಾಸನ್ನು ಬಿಡುಗಡೆ ಮಂತನಲ್ಲ ಎಂಕ್ಲೆ ಕಾಸು ಬತ್ತು ಮೂಲ ಇಂಚ ಬಾರ್ಪುಣಿ ಪನ್ಪುಣ ಅಂಚಿದ ಒಂಜಿ ಸಂದಿಗ್ಧ ಪರಿಸ್ಥಿತಿ ರೂಪನಾಗ ಶ್ವೇತಪಲ್ಲಿ ಮೇಡಮ್ ಬರ್ತದೆ ಎಂಕ್ಲೆಗೆ ಈಗ ಪೂರ ಫೈಲ್ ಮೂವ್ ಅನ್ಪುಣ ಅಂದು ಅನ್ಪುಣ ಪ್ರತಿ ಒಂಜಿ ಐಕ್ಲ ಸಹಕಾರ ಕೊಡ್ದು ಬೊಕೊಂಜಿ ರಾಗ ಹೊಚ್ಚಿಲ್ ಪನ್ಪುಣಾರ ಐಕ್ಲ ರಡ್ಜ ಅಂತ ಎಂಕ್ಲ ಎಂಚಿನ ಇನ್ಫ್ಲೂಯೆನ್ಸ್ ಇತ್ತು ಅದಕ್ಕೆ ಒಂಜಿ ವರ್ಕ್ ಮನ್ಪುಣಾಕಲ್ ಬಿಡ ಅವೇನೊಂಜಿ ಬಾರಿ ಪರಿಪೂರ್ಣ ಮಲ್ತದ ಆಯ್ನಾತ್ ಮಸ್ತ್ ದುಡ್ಡನ್ನು ಬಿಡುಗಡೆ ಮಲ್ಪಲೆಕ್ಕ ಮಲ್ತದೆ ಎಂಕ್ಲೆ ಸಾಲದ ಹೊರೇನು ಕಮ್ಮಿ ಮನ್ಪೇರೆ ಸಹಕಾರ ಕೊಡ್ತಾರೆ ಅದಕ್ಕೆ ಇನ್ನು ಸನ್ಮಾನ ಕೋರ್ನ ಬಾರಿ ಒಂಜಿ ನಿಜವಾದ ಒಂಜಿ ಬಾರಿ ಅಡ್ಡೆ ಕೆಲಸ ಈ ನಮ್ಮ ಶಿವಭಕ್ತವರೊಂದು ಸೋಮನಾಥ ಭಜನೆ ಮಾಡಿದ ಮಲ್ತದೇ ಬಂದ ಈ ಸಂದರ್ಭ ಪನೊಂದು. ದೇವಸ್ಥಾನದ ಕಾರ್ಯತ್ವವನ್ನಾಧಿಕಾರಿ ಶ್ರೀಮತಿ ಶ್ವೇತಾ ಪಳ್ಳಿ, ಬ್ರಹ್ಮಕಲಶ ಸಮಿತಿ ಪ್ರಧಾನ ಕಾರ್ಯಂತರು ಜನಾರ್ದನ ಹೊಳ್ಳ, ಕಾಪಿಕಾಡು ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ದಿನೇಶ್ ಅತ್ತಾವರ, ಕುಂಬ್ಳೆ ಅನಂತಪುರ ಶ್ರೀ ಅನಂತ ಪದ್ಮನಾಭ ಸ್ವಾಮಿ ದೇವಸ್ಥಾನದ ಗುರಿಕಾರ್ಯರು ವಕೀಲರು ಉದಯ್ ಕುಮಾರ್ ಆರ್ಗಟ್ಟಿ, ಉದ್ಯಾವರ ಅರಸು ಮಂಜುಷ್ನಾರ್ ಮಾಡದ, ದುಂಬುದ ಆಡಳಿತ ಮುಕ್ತೇಸರರು ದಯಾಕರ ಮಾಡ, ವಿಜಯ ಬ್ಯಾಂಕ್ ದುಂಬುದ ಮ್ಯಾನೇಜರ್ ಪಿ ವಿಜಯ ಕಿಲ್ಲೆ, ಕದ್ರಾಗುಡ್ಡೆ ಲಯನ್ಸ್ ಕ್ಲಬ್ದ ಅಶೋಕ್ ಕಾಮತ್, ಕುಡ್ಲದ ಮೆಸ್ಕಾಂ ಕಾರ್ಪೊರೇಟ್ ಆಫೀಸ್ದ ಒತ್ತು ಲೆಕ್ಕ ನಿಯಂತ್ರಣಾಧಿಕಾರಿ ಉಮೇಶ್ ಕಟ್ಟಿ, ಶ್ರೀ ಸೋಮನಾಥ ಭಜನಾ ಮಂಡಳಿದ ಸಂಚಾಲಕಿಯರು, ಶಿವಭಕ್ತ ವೃಂದದ ಗುರಿಕಾರ್ಯರು ಮಾತಾ ಸದಸ್ಯರು ಪಾಲ್ದಿತ್ತುಂಡೆರು. ಕಂಡದ ಕೆಸರು ಮಣ್ಣುಡು ಬೆಗರ್ ಜಪುಡಾದು ಬೆನ್ಪುನ ತುಳುನಾಡ ಆಂಜೋ ಪೊಂಜೋವು ಈ ದೇಶದ ಆಸ್ತಿಯಿಂದ ಪನೊಲಿ ಬೆನ್ನಿ ಸಾಗುಳಿದ ಎಣೆಲು ಸುಗ್ಗಿ ಕೊಳಕೆ ಇಂಚ ಮೂಜಿ ಬುಲೆಟ್ ಎಣೆಲ್ದ ಬುಳೆನು ನಮ್ಮುಂದುಪ್ಪುನ ತುಳು ಜನಕುಲು ಕೇಯಿ ಕೊಯ್ದು ಬುಳೆಸಲೆ ಭಾಗ್ಯ ಇಲ್ಲು ಸೇರ್ನ ಖುಷಿಟುಲ್ಲೆರು. ತುಳುನಾಡು ಬೆನ್ನಿ ಸಾಗುಳಿದ ನಾಡು. ಪಚ್ಚೆ ಪಜಿರು ಕಂಡ ತೋಟ ತಾರೆಬಾರೆ ಗುಡ್ಡೆ ಕಾಡು ತೋಡು ಸುದೆ ಕಡಲು ಇಂಚ ಮಾತ ಒರ್ಮೈತು ದುಪ್ಪುನ ಸಿರಿಬೋಡು. ಕಂಡದ ಕೆಸರು ಮಣ್ಣುಡು ಬೆಗರು ಜಪುಡಾದ ಬೆನ್ಪುನ ತುಳುನಾಡ ಆಂಜೋ ಪೊಂಜೋ ದೇಶದ ಆಸ್ತಿಂದ ಪನುಲೆ
ಬಂಜಿದಿಂಜವನ ದಿನನಿತ್ಯದ ತೆನಸುಗು ಓ ಅಗತ್ಯ ಪಂಡ ಅವರಿ ಬರ್ಸ ನೀರ ಪರಿಪು ಒಸರನು ಲೆಕ್ಕೋಗುದೆ ತೊಂದು ಎಣೆಲು ಸುಗ್ಗಿ ಬೊಕ್ಕ ಕೊಳಕೆ ಇಂಚ ವರ್ಷದ ಮೂಜಿ ಬುಲೆಟ್ ಇಂಚಿಪದ ಕಾಲುಡು ಸುರುತರಡ್ಡ ಬುಳೆ ಮಾತ್ರ ಮಲ್ತೊಂದಿತ್ತೆರು ಅಂಡ ಇತ್ತದಾಲ ಪುರೆಸುಜಿ ಸುಗ್ಗಿಗು ನೀರ್ಲ ಉಪ್ಪುಜಿಂದ ಸುಗ್ಗಿ ಬುಳೆನ್ಲ ಕೈ ಬಿಡೊಂದುಲ್ಲೆರು ಎರುಬೋರಿಲೇನು ಕಟ್ಟದ ದಪ್ಪುನಗ ನಮ್ಮ ಎನ್ನಿನಂಚ ಬುಳೆ ಬುಳೆ ಪವನ ಕಾಲ ಪೋದು ಇತ್ತೆ ಟಿಲ್ಲರ್ಲೆನು ನಂಬುದು ಬೆನ್ನಿ ಸಾಗುಳಿ ನಡಪುಂಡೋ ಅಂಚಾದು ಕಾಲುಗು ಸರಿಯಾದ ಬುಳೆ ಆಪುಂಡು ಪನಿಯರೆ ಸಾಧ್ಯ ಇಜ್ಜಿ ಈ ವರ್ಷಡು ಎಣೆಲ್ದ ಕೀ ಕೊಯ್ದು ಜಾಲು ಸೇರೊಂದು ಆ ಕೆರಿಯ ಒಂದುಂಡು ಪೊಂಜೋನಕ್ಲು ಅಂಜನಕ್ಲು ಕೀ ಕೊಯ್ದು ಕಟ್ಟದು ಇಲ್ಲಡೆ ತುಂಬುದು ಇಲ್ಲ ಜಾಲಡು ಪಡಿದೀದು ಕೇಯ್ತ ಸೂಡಿನ ಪಡಿಕು ನೋತುದು ಬಾರದ ರಾಶಿನ ಬುಡ್ಪಾದು ಕಜವು ಮಕ್ಕ ಅಡಿತದು ಪಿರ ರಾಶಿ ಮಲ್ತದು ದೇವೆರೆಗು ತಿಬೆಲೆ ಬಲ್ಪು ಪೊತ್ತಾದು ಏತುಮುಡಿ ಬಾರಂದು ಲೆಕ್ಕ ಮಲ್ತದು ಬಾರು ಇಲ್ಲು ಸೇರೊಂದುಂಡು ಇತ್ತೆ ಕೊಯ್ಲತ್ತದ ಲೆಕ್ಕ ಮದಕ ಸೇರೊಂದುಂಡು 10 ಮುಡಿ ಬಾರುಗು 1 ಮುಡಿ ಬಾರು ಕೇಯ್ ಕೊಯ್ನಕ್ಲೆಗು ದೀವೊಂದಿತ್ತೆರು ಅವೇನು ಮಾತಿರಗ್ಲ ಏತು ಬಲ್ಲಾ ಪಂಡದು ಲತ್ತದು ಕೊರೊಂದಿತ್ತೆರು ಇತ್ತೆ ಕೊಯ್ಲತ್ತದ ಬದಲು ಕಾಸು ಕೊರೊಂದುಲ್ಲೆರು ದಿನಕ್ಕೂ ಪೊಂಜುಲೆಗ 400 ರೂಪಾಯಿ ಆಂಜುಲೆಗ ಆಜುನು ತೈವ 700 ಇಂಚಾತಂಡು ಇಲ್ಲಲ್ದಕ್ಕಲು ಕೆಲಸ ಮನ್ಪುನ ಲೆಕ್ಕೋಗುದಿತ್ತನುಂದೆ ಕಂಡದಪ್ಪರೆ ಟಿಲ್ಲರ್ ದಕ್ಲೆಗು ಇಲ್ಲಲ್ದ ಜನ ಇಜ್ಜಿಂಡ ಬರಿ ಕಡುಪುನಕ್ಲೆಗು ಬಾರದ ಬಿದೆ ಬಿತ್ತುನಕ್ಲೆಗು ನೇಜಿ ದೆತ್ತದು ನಡಪುನಕ್ಲೆಗು ಈಟು ಪಾಡೆರೆ ಕೇ ಕೊಯ್ಪುನಕ್ಲೆಗು ಬಾರನ್ನು ಮಿಲ್ಲುಗು ಕೊನ್ನೋದು ಅರಿ ಮಲ್ಪೆರೆ ಇಂಚ ಮಾತನ ಮುನಿಡು ಕಾಸು ಕೊರ್ದು ದಾಲ ಉರಿಯುಜಿ ಪನ್ಪಿರು ಬೆನ್ನಿದಕುಲು ಆಂಡ ಓಲಾ ಆಯ್ನ ಇಂಚಿನ ಮಾತ ಪಾಡ್ದು ತಯಾರಾದ ಗೋಣಿಚೀಲೋಡು ಬತ್ತಿನ ಅರಿತ ನುಪ್ಪು ಉನ್ಪು ನೆಡ್ದು ನಮ್ಮನೆ ಕಂಡದ ಊರ್ದ ಅರಿತ ಉಣುಪು ಉಂಡುದು ಆರೋಗ್ಯ ಒರಿಪಾವಲೆತ್ತ ಪನ್ಪುನ ಖುಷಿ ಬೆನ್ನಿ ಸಾಗುಳಿದಕ್ಲಿಗೆ ಉಪ್ಪುನವೇ ಸಮಾಧಾನ ಬಾರದ ಬುಳೆ ಬೆನ್ನಿ ಸಾಗುಳಿ ಒರಿಪಾಯರೆ ಸರ್ಕಾರ ಉಮೇದು ಕೊರಡಾಯ್ನವು ಇತ್ತೆ ತುರ್ತು ಅಗತ್ಯ ಆದುಂಡು ರಂಗಚಾವಡಿ ಮಂಗಳೂರದ ರಂಗಚಾವಡಿದ ವರ್ಷದ ಪರ್ವ ನವೆಂಬರ್ 20 ಬಯ್ಯ 4 ಗಂಟೆಗೂ ಸುರತ್ಕಲ್ ಬಂಟೆರ್ನ ಭವನೋಡು ನಡಪುಂಡು ಸಾಹಿತಿ ಜನಪದ ಸಂಶೋಧಕರು ಮುದ್ದುಮೂಡ ಬೆಳ್ಳೆರೆಗು 2022ನೇ ಸಾಲದ ರಂಗಚಾವಡಿ ಪ್ರಶಸ್ತಿ ಕೊರ್ಪುನ ಬೊಕ್ಕ ಕಾಪು ಪ್ರಶಂಸಾ ತಂಡದ ಬಲೆ ತೆಲುಪುಲೆ ಕಾರ್ಯಕ್ರಮ ಗೀತ ಗಾಯನ ಸಂಗೀತ ರಸಮಂಜರಿ ಅಟ್ಟಣಿ ಮಲ್ದನೊಂದು ಪ್ರಕಟಣೆಡು ತೆರಿಪಾದಿರು ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲೈತೆ ಪುರ್ತಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು